ಅಂಚ ಉಲಾಯ್ದ ದಯಪಣ್ಣ ಮೊಬೈಲ್ ಬುಡುನ ಉಲಾಯ್ಡು ಪೂರೆಲ್ಲ ಮೊಬೈಲ್ ವೀಡಿಯೋ ಮಂತದ್ದು ಕುಲ್ವಿರತ್ತ ಈಗ ಮೊಬೈಲ್ ಉಲಾಯ್ ಕೊನ ಎಲ್ಲ ಹೊಡಿದ್ದಿ ಎಂಕ್ಲು VIP ಎಂಟ್ರಿ ಮಂತೀನಿ ಅಂಚದು ಬೇಗ ಒಂಜಿ ಹಾಫ್ ಆನ್ ಅವರ್ದಲ್ಲ ಉಲಾಯ್ ಪೊಗ್ಗಿ ಎಂಕ್ಲು ಲೋಕಡ್ ನೆಮ್ಮದಿ ಪಣದ ಏರ್ಲ ಇಜ್ಜಿರ್ಗೆ ಕಾಸಿತ್ತಿನಾಗ ಆರೋಗ್ಯದ ಟೆನ್ಷನ್ ಮಿಂಟ್ ಫ್ಲೇವರ್ ಜ್ಯೂಸ್ ಸೂಪರ್ ಉಂಟು ಲೈಟ್ गाइस नमस्ते मात इंचोलर सौख्यता सो वेलकम बैक टू मई यूट्यूब चैनल उट्ला फैमिली व्लॉग्स ऑलरेडी ಎಂಕ್ಲು ರೂಮ್ಗೆ ರೀಚ್ ಆತ ಇತ್ತಂಜಿ ಫ್ರೆಶ್ ಆದ ಇತ್ತೆ ಮೀದು ಪಿದಾಡ್ದು ನನ್ನ ಅಲ್ಪ ಬಾಬನ ತೂಯರೆ ಬಾಬನ ದರ್ಶನವನ್ನು ಪೆರ್ಪೋಂದಿಲ್ಲ ಫ್ಯಾಮಿಲಿ ಸಮೇತ ಸೊ ಒಂದು ಸೆಕೆಂಡ್ ಪಾರ್ಟ್ ಸೊ ನೆಟ್ ಹಿಡ್ದು ಇನಿ ನಿಕ್ಲಿಗೆ ಫುಲ್ಲು ಇನ್ನಿತ ವ್ಲಾಗ್ಡ್ ಬಾಬನ ದರ್ಶನದ ಅಲ್ಪದ ಪುರ ತೂಯರೆ ದಿಕ್ಕೊಂಡು ಓಕೆ ಬಿದಡಿಯ ಆಟೋದ ವೇಟ್ ಮಂತೊಂದಿರ್ಲಿ ಶಿರಡಿದ ದರ್ಶನಗೆ ಪೋಂದಿಲ್ಲ ಅಡಿಗೆ ಕಾರ್ ಅಡಿಗೆ ಫಸ್ಟ್ ದರ್ಶನ ಅದ ಇಂಗ್ಳು ಬಗ್ಗೆ ಪಿದೆ ಉಂಟು ನಿಂಗಳು ಮೇಲೆ ಬರ್ತಾರೆ ಸರದಲ್ಲಿ ಏರೇಡು ಕೊಪ್ಪಿನಿ बोग जाऊन काय केंडा हम लोग ना ಬಾಬನ ದರ್ಶನ ಭಾರಿ ಶೋಕಾಂಡ್ ಅಂಚ ನೆಟ್ ಕ್ರೌಡ್ ತುಲೆಗೆ ಫುಲ್ ಕ್ರೌಡ್ ಮುಲ್ಪ ಉಲಾಯ್ದು ಮೊಬೈಲ್ ಕೊನೆ ಇಜ್ಜಿ ಅಂಚ ಮೂಲು ಮೊಬೈಲ್ ಲಾಕರ್ಡ್ ದೀದಿ ಕೊಯರೆ ಅಂಚ ಉಲಾಯ್ದ ದಯಪಣ್ಣ ಮೊಬೈಲ್ ಬುಡುನ ಉಲಾಯ್ಡು ಪೂರೆಲ್ಲ ಮೊಬೈಲ್ ವೀಡಿಯೋ ಮಂತದ್ದು ಕುಲ್ವಿರತ್ತ ಈಗ ಮೊಬೈಲ್ ಉಲಾಯ್ ಕೊನೆ ಎಲ್ಲ ಹೊಡಿದ್ದಿ ಅಂಚ ಪೂರ ಪಿದೆ ಇಡು ಭಾರಿ ಶೋಕಾಂಡ ಬಾಬನ ದರ್ಶನ ಎಂಕ್ಲು VIP ಎಂಟ್ರಿ ಮಂತೀನಿ ಅಂಚದು ಬೇಗ ಒಂಜಿ ಹಾಫ್ ಆನ್ ಅವರ್ದಲ್ಲ ಉಲಾಯ್ ಪೊಗ್ಗಿ ಎಂಕ್ಲು ಇಜಿ ನನ್ನ ನಾರ್ಮಲ್ ಪೋಪುನಾಂಡ ಒಂಜಿ ಕಮ್ಮಿಡ್ ಒಂಜಿ 2.5 ಗಂಟೆ ಕ್ಯೂ ಉಂಟು ಅಂಚ ತುಲೆ ಇತ್ತೆ ಮುಲ್ಪ ಮೊಬೈಲ್ ಲಾಕರ್ದಲ್ಪ ಬೈದ ಮೊಬೈಲ್ ಕಲೆಕ್ಟ್ ಮಾಡ್ತಾ ಎಂಕೊಂಜಿ ಭಯಂಕರ ಪೋಟಿಗೆ ನನ್ನ ಮೊಬೈಲ್ ಎಲ್ಲ ಮಿಸ್ ಆಪುಣ ಅಂದು ನಿಗ್ಲು ಗೊತ್ತುನದೆ ನಾನು ಓ ಮೊಬೈಲ್ ತೆತ್ತೊಂಡೆ ಅಂದು ಅಂಚ ಆಂಡೆ ಎನ್ನ ಕೈಗೆ ದಿಕ್ಕಡು ಯೋ ನೇರಂಗಿ ದಿನ ಪೋಯಿನಕ್ಕೆ ಇಲ್ಲಿ ಬಾಲ್ಯ ಆಪಿನ ಅಂದದ ಅದೇ ಒಂದು ಬಚ್ಪನ್ ಕ ದಿನ ಯಾದ ಆಗ ಯಾಕೆ ಎಂಟು ನೆಟ್ಟ ಗೊತ್ತಿತ್ತು ಮಾರ ಕೂಡ ಇಲ್ಲ ಹೌದದೇ ಉಡುಪಿ ಪಂಜಾಬ್ ಉಡುಪಿ ಮುಂಡು ಕಟ್ಟದು ಉಡುಪಿ ಪಂಜಾಬಿ ಉಡುಪಿ ವೆಲ್ಕಮ್ ಸರ್ ನಮ್ಮ ಲಾಸ್ಟ್ ಟೈಮ್ ಹಂಚಿಡಿತೀನಿ ರೂಮು ನೈಟಿಗೆ ನಮ್ಮ ಬತ್ತಿಂದಿಲ್ಲ ನೆನಪುಂಡ ನಿಕ್ಕು ಇಡೀಗೆ ಬೈತೀನಿ ನಮ್ಮ ದಕ್ಷಿಣ ಬಣ್ಣ ಮಂದಿ ಇದಕ್ಕೆ ಜೀರಾ ರೈಸ್ ಬಕ್ಕ ಪನ್ನೀರ್ ಕಡಾಯಿ ಬಕ್ಕ ಮಶ್ರೂಮ್ ಚಿಲ್ಲಿ ಪಂಡನ ಇಜ್ಜಿ ಮಶ್ರೂಮ್ ಚಿಲ್ಲಿ ಪಂಡನ ಇಜ್ಜಿ ರಡ್ಡು ಟೈಪ್ದ ಕಡಾಯಿ ಕನ ಪೆಂಡೆ ಒಂಜಿ
ಮಶ್ರೂಮ್ ಕಡಾಯಿ ಬೊಕ ಇಂಚಿನ ಒಂಜಿ ಸ್ಪೆಷಲ್ ಅದು ಸ್ಪೈಸಿ ಅದು ಒಂಜಿ ಕನಪೆ. వనసి బ్రాండ్ ನನ್ನ ಎಂಕಲನೆ ರೂಮಿಗೆ ಪೋಂದಿಲ್ಲ ಒಟ್ಟೋಡು ಆಡ 3 ಇಂಚಿನ ಕಂಡಬಡೆ ಪೂರ ಇಕ್ಲ ಕಾಸ್ಟ್ಲಿ ಬೊಕ ಓಲ್ಲ ಪೊಸತ್ತು ಮೀನಿ ಬರ್ಪುಂಡ ನೆಟ್ಟೆ ಪೂರ ಲೂಟ್ವೇರು ಬಾಬಾ ನೆಟ್ಟು ಪಾಪ ಬಾಬಾ ಪೂರ ಅರ್ನ ಉಂದೆಟ್ಟೆ ಉಂಡು ಪೂರ ಮೋಸ ವಂಚನೆ ಪೂರ ಮನ್ಪರಲ್ಲಿಂದ ಅರ್ನ ಪುದರಡು ಮುಲ್ಪದಕ್ಲು ಏತು ಜನ ಲೂಟುದು ತಿನ್ಪೇರು ಓಲ್ಲ ಪೊಸತ್ತುದಕ್ಲು ಎಂಟು ಯಾನ್ ಪಣ್ಣ ಒಂದು ಇಡೀ 3 ಸಲ ವಿಸಿಟ್ ಅದ ಅಂಚದ ಹೆಂಗೆ ಗೊತ್ತುಂಡು ಓ ಪೂರ ದಿಯರಣ್ಣನ ಬಾಬಾಗ ದಿಯರಣ್ಣು ಪಣ್ಣದು ಕೊರ್ಪೇರು ಮುಲ್ಪ ಪೂರ ಕಾಸ್ಟ್ಲಿದ ಅವಳು ಉಲಾಯ ಕೊನೆಯರ್ನೆ ಬಿಡ್ತೀರಿ ಎಂಕ್ಲು ಪಣ್ಣ VIP ಎಂಟ್ರಿ ಕೊರ್ನೆ ಅಪ್ಪಗ ಉಲಾಯಿಗ ಕೊನೆಯರ್ಲೆ ಬಿಡ್ಪುಜೀರಿ ಅಲ್ಪ ಆಣಲ ಮಕ್ಕಳು ಒಂದ್ಸರ ತಾಜಿನ ದಂಚಪುರ ದೇತೊನ್ನೇರಿ ಏರ್ಲ ಹೊಸತ್ತು ಬಂದಾಗ ಮುಲ್ಪ ಪ್ರತಿವರಿಲ್ಲ ಬರ್ತೀರ ಈಗ ಅವು ದೇತೊನ್ನೆ ಉಂದು ದೇತೊನ್ನೆ ಏರ್ಲ ದೇತೊನ್ನಚ್ಚಿ ದೇಪಣ್ಣ ದಾದ ಹೋದು ನಾನು ನಿಕ್ಲೆಗ ಬೋಡಿತು ನಾಣ ಬಾಬನ ಎದುರು ಟಚ್ ಮಂತ್ ಅರ್ನ ಒಂಜಿ ಆದಾಗ ದೀಪು ನಾಂಡ ಇಲ್ಲಡದೆ ಬಣ್ಣ ಪತ್ತೊಂದು ದಸ್ತವು ದೇಪಣ್ಣ ಮುಲ್ಪ ಮಕ್ಕಳು ಕರ್ತದ್ದು ತಿನ್ಪಿನಿ ಅಂಚ ಪಂಡ ಬಟ್ಟೆ ಅಣ್ಣ ಓವಾಂಡಲ ಅವು ನಮ್ಮ ಗುಡ್ಡದಕ್ಲ ಕತ್ತಪ್ಪ ಗುಡ್ಡದಕ್ಲ ಅಣ್ಣ ಇಂಚ ಪತ್ತು ತಿನ್ಪಿಜಿ ಮುಲ್ಪದಕ್ಲು ಪೂರ ತಿರುವರಿಲ್ಲ ಹತ್ತದೇ ತಿನ್ಪಿನಿ ಬಾಬನ ಕುದರ ಪಂಡ ಅಂಚ ಅಣ್ಣ ಒಂಜಿ ಬಾಬನ ದರ್ಶನ ಅದು ಮಸ್ತ್ ಖುಷಿ ಆಂಡು ಅಂಚೆತ್ತಿ ವನಸಾದ ಎಂಕಲನೆ ರೂಮಿಗೆ ಹೋದಿಲ್ಲ ಆಟೋ ಗೇಟ್ ನಂಬರ್ 1 2 3 4 5 6 ಆಂಡು ರೂಮಿಗೆ ಬತ್ತ ಫುಲ್ಲು ಟಯರ್ಡ್ ಆತನು ನನ್ನ ಪರ್ಚೇಸಿಂಗ್ ಪೂರ ಬಯ್ಯ ಮಂಗ್ಪುನ್ ಪಂಡದು ಇತ್ತೆ ಫುಲ್ಲು ಬಂಜಿಲ ಗಟ್ಟಿ ಆಂಡು ಟಯರ್ಡ್ ಆತನು ಬಕ್ಕ ಒಂದು ಟ್ರಾವೆಲಿಂಗ್ದೆಲ್ಲ ಟಯರ್ಡ್ ಉಂಡು ಫುಲ್ಲು ಟಯರ್ಡ್ ಆತನು ಇತ್ತೆ ಸಾರಿ ಪೂರ ಪಾಡ್ದು ಇತ್ತೆ ಸಾರಿ ರಪ್ಪ ಮಾತದು ಒಂಜಿ ಬಕ್ಕ ಒಂಜಿ ಇಲ್ಲದೆ ನಂಗೆ ಡ್ರೆಸ್ ಪಾಡ್ದು ಮಂಪುರು ನನ್ನ ಬಯ್ಯನ ಒಂಜಿ ಒಂತೆ ನೀರೆಲ್ಲ ಒಪ್ಪುನತ ಆಣ ಮೂಲು ಭಯಂಕರ ಕೂಲು ಬಕ್ಕ ನೆಲೆಲ್ಲ ಗ್ರೆನೈಟ್ ಅದು ಫುಲ್ಲು ಕೋಲ್ಡ್ ಹಾಕೊಂಡು ನೆಲ ಐಸ್ದ ಪೀಸ್ದಲ್ಲ ಕನ್ಯಾ ಮುಕ್ಲೇಂದುಲಗೆ ಡ್ರೆಸ್ ತಿಪ್ಪಲಿಮೆ ಏ ಡ್ರೆಸ್ ತೆತ್ತದು ಬಕ್ಕ ಒಂದು ಕನದನತ ರೂಮ್ ಪಾಡ್ರೆ ಡ್ರೆಸ್ ಜೆತ್ತು ಅಭ್ಯಾಸ ಅದು ಕಣ್ಣು ಪುರ ಒಂದುಂಡು ಒಂಚೂರು ಜೆತ್ತದು ಬಯ್ಯನಗ ಬೋಪಿನಿ ಇತ್ತೆ ಕೂಡ ಎಲ್ಲ ಅವೇ ನೆಟ್ಟೆ ಕಂಡಬಟ್ಟ ಕಾಸ್ಟ್ಲಿ ಇಲ್ಲ ಬಕ್ಕ ಎಂಚಿನ ಗೊತ್ತುನ ನಮಕ್ ಏರ್ಲ ಪಾಪ ಪೊಸತ್ತು ಬರ್ಪುನಕಲು ಮಿನಿಯಾಡ ಗೋವಿಂದ ಅಂಚ ಹೆಂಗೆ ಮಂಡೆ ಚಾಪನ್ ಮಾರೆ ಯಾನು ಒಂಜಿ ನೇಯ್ಲು ಲಾಂಗ್ ದಿದ್ದಿತ್ತೆ ತುಲೆ ಒಂದು ಕಟ್ಟಾತನ್ ಮಾರೆ ಕರ್ಮ ಇತ್ತೆ ಅವು ಪೊರ್ಕಣ್ಣೆನೆ ಲಕ್ಕೊಡೆ ಬಾ ಹೆಂಗೆ ಮನಸ್ಸೇಜಿ ಬಾರಿ ಬಂಗೋಡು ದೀತೀನಿ ಕಟ್ಟಾದನ್ ಪೊರ್ಕಣ್ಣೆನೆ ಲಕ್ಕುನು ಟಿಂಕ ಮಾಡ ಇತ್ತೆ ನೀ ಪೊರ್ಲುಡು ನಿಜೆತ್ತದ ಬಯ್ಯನಾಗ ಒಂಜಿ ಶಾಪಿಂಗ್ ಅನ್ಪುನು
ಅಕ್ಕ ಒಂಜಿ 2-3 ಜನ ಒಂಜಿ ಬಾಬನ ಮೂರ್ತಿ ಕನೆಯರ ಬಂದಿತ್ತೇರು ಅಂಚ ಅಕ್ಲೆಗ್ಲ ಬಾಬನ ಮೂರ್ತಿ ದೆತೊನ್ನು ಬೊಕ ನಿಕ್ಲೆ ಪೂರೆಗ್ಲ ಫ್ರೆಂಡ್ಸ್ ಅನ್ನು ಪ್ರೇಮ್ ಅಂತೇನು ಪೂರೆನಲ್ಲ ಒಂಜಿ ವಿಶ್ ಫುಲ್ಫಿಲ್ ಆವಡ್ ಅಂಚೆನೆ ನಿಕ್ಲ ಪೂರ ಹೆಂಚಿನ ಪೂರ ಹೆಚ್ಚಿನಕ್ಲೆಗ್ ಹೆಲ್ತ್ದ ಕೆಲದಕ್ಲೆಗ್ ಹಣಕಾಸುದ ಸಮಸ್ಯೆ ಪೂರೆನಲ್ಲ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ನಿಕ್ಲೆಗ್ಲ ಪೂರೆಗ್ಲ ಪ್ರೇಮ್ ಅಂತೇನು ಪ್ರತಿಯೊರಿಗೆಲ್ಲ ಏರ್ಲ ಈ ಲೋಕಡ್ ನೆಮ್ಮದಿ ಪಣ್ಣದು ಏರ್ಲ ಹೆಜ್ಜೆರ್ಗೆ ಕಾಸಿತ್ತಿನಾಗ ಆರೋಗ್ಯದ ಟೆನ್ಷನ್ ಕಾಸಿಜ್ಜಾಂದಿನಾಗ ಅಯ್ಯೋ ಎಂಕ್ಲೆಗೋ ಒಂಜಿ ಪೊರ್ತು ಒನಸುಗ್ಲ ಕಾಸಿಜ್ಜೆ ಪಣ್ಣದ ಅವು ಟೆನ್ಷನ್ ಅಂಚ ಟೆನ್ಷನ್ ಇಜ್ಜಂದಿನ ನರಮನಿ ಹೆಜ್ಜೆರು ಅಂಚದು ಇತ್ತಿನೆಟ್ಟು ಇದ್ದದ್ರಲ್ಲಿ ತೃಪ್ತಿ ಹೊಂದಬೇಕು ಅಂಚ ಎಂಕ್ ಇಜ್ಜಂದಿನ ಪಗಲ ಯಾನು ಜಾಲಿ ಡೆತ್ತೆ ಇತ್ತಿನ ಬಲ್ಲ ಅಂಚಿನಿ ಈಕ್ವಲ್ ಪಕ್ಕ ಮಿಡ್ಲುಡರ ಹೆವಿ ಟೆನ್ಷನ್ ದೆತ್ತೊಂದು ಇತ್ತೆ ಟೆನ್ಷನ್ ದೆತ್ತೊಂದಾಲ ಪ್ರಯೋಜನ ಇಜ್ಜಿತ್ತೆ ಪಂಡ ನಮ್ಮ ಹಾರ್ಡ್ ವರ್ಕ್ ಮಂತುನಂಡ 100% ರಿಸಲ್ಟ್ ಉಂಡು ಬೊಕ ಬಾಬಾ ಮಸ್ತ್ ಆರು ನಮ್ಮ ತಾಳ್ಮೆನ್ ಮಸ್ತ್ ಪರೀಕ್ಷೆ ಮನ್ಪುವೆರು ತಾಳ್ಮೆನ್ ಪರೀಕ್ಷೆ ಮಂತ್ ಲಾಸ್ಟ್ಗೆ ಪ್ರತಿಫಲ ಕೊರ್ಪೆರು ಬೊಕ ಪೂರಾ ದೇವರೇ ನಮಕ್ ಮನ್ಪುವೆರು ಪಂಡದೊಂದತ್ತು ಒಂತೆ ನಮ್ಮಲ ಶ್ರಮ ವಹಿಸೋಡು ಐಡ್ದಕ ಆರು ಖಂಡಿತವಾದಲ 100% ರಿಸಲ್ಟ್ ಕೊರ್ಪೆರು ಕೆಲದಕ್ಲೆ ಬೇಗ ರಿಸಲ್ಟ್ ಬರ್ಪುಂಡು ಬಾಬಾ ಇಮ್ಮಿಡಿಯೇಟ್ ಅದು ಪ್ರತಿಫಲ ಕೊರ್ಪೆರು ಕೆಲದಕ್ಲಿಗೆ ಒಂತೆ ಲೇಟ್ ದ್ಯಾಗ್ ರಿಸಲ್ಟ್ ಪಂಡ ಒಂತೆ ಅಕ್ಲ ಆ ಒಂದೇಟು ಒಂಜಿ ಪಾಠ ಕಲ್ಪಡ ಪಂಡದು ಲೇಟ್ ಕೊರ್ಪಿನಿ ರಿಸಲ್ಟ್ ಸೊ ಬಾಬನ್ ನಂಬಿನಕುಲು ಏರ್ಲ ಒಂಜಿ ಪಂಡ ಫೈನಾನ್ಷಿಯಲಿ ಲಾಸ್ ಇಂದು ಏರೆಗ್ಲ ಇಜ್ಜಿ ಫೈನಾನ್ಷಿಯಲ್ ಗ್ರೋತೆ ಆಪೇರು ಪೂರೆಲ್ಲ ಅಂಚ ಸೊ ಯಾನು ಒಂಚೂರು ಇತ್ತೆ ಜಿಪ್ಪು ಯಾನು ಬೊಕ ಬಯ್ಯ ಒಂಚೂರು ಶಾಪಿಂಗ್ ಮನ್ಪೆರು ಅಲ್ಪನಿ ಶಿರಡಿಗೆ ಪೋದು ಅಂಚ ಇತ್ತೆ ಸ್ಲೀಪಿಂಗ್ ಟೈಮ್ ಬಾಯ್ ಎನ್ನ ಒಂಜಿ ನಿದ್ರೆ ಅಂಡು ಎಡ್ಡೆ ನಿದ್ರೆ ಅವು ಪಂಡ ಟ್ರಾವೆಲಿಂಗ್ಲ ಮಲ್ತು ಬೈದಿನಕ್ಕ ಅಂಚ ಗಟ್ಟಿ ಜೇಯ್ದೀನಿ ಇತ್ತೆ ಮೊಕ್ಲೇನು ಬರೋದುಲಗೆ ಜೇಯ್ದೀನಿ ಜೋಕ್ಲೆಗ್ಲ ಫುಲ್ಲು ಟಯರ್ಡ್ ಅದು ಪುರ್ಲು ನಿದ್ರೆ ಬೈದಿನಿ ನಾನು ಒಂಜಿ ರಪ್ಪೊಂಜಿ ಪಿದಾಡ್ದು ಬಕ್ಕೊಂಜಿ ಚಾ ಬರೋಡು ಪಿದೆ ಔಟ್ಸೈಡ್ ಚಾ ಪಡ್ದು ಬಕ್ಕೊಂಜಿ ರಾತ್ರಿದೊಂಜಿ ಆರತಿ ಉಂಡು ಬಾಬನೊಂಜಿ ಮಲ್ಲೊಂಜಿ ಟಿ ವಿ ಪಾಡ್ದುಪ್ಪಿರ ಆ ಟಿ ವಿದ ಒಂದು ಆರತಿದ ಸರಿ ತೋಜು ನಮಕ್ ಪಿದೆ ಔಟ್ಸೈಡ್ ಕುಲ್ಲೊಂದು ಪೂರೆಲ್ಲ ಬಾಬನ ಭಜನೆ ಪನ ಒಂದು ಕ್ಲಾಪ್ ಹಾಕೋ ಒಂದು ಭಜನೆ ಪನ ಒಂದು ಉಪ್ಪೇರು ಸೊ ಅವೇನು ನಮಕ್ ತೂಯರು ತಿಕ್ಕುನಲ್ಪ ಪಿದೈಡು ಬಕ್ಕೊಂಜಿ ಪಿದೈಡು ಮನಸ್ಸು ಮಂತದೊಂಜಿ ಪರ್ಚೇಸಿಂಗ್ ಮನ್ಪುನು ಬೊಕ ಎಲ್ಲ ಕಾಂಡೆ ನನ್ನ ಎಂಕುಲು ಸನಿ ಸಿಗ್ನಾಪುರ ಪಂಡದು ಆ ಒಂಜಿ ಟೆಂಪಲ್ ಪೋಪ ಶನೀಶ್ವರನ ಟೆಂಪಲ್ ಅವು ಅಂಚ ಅಡೆಗೆ ಪೋಂದುಲ್ಲ ಬೊಕ್ಕ ಎಲ್ಲ ನೈಟ್ ಮುಲ್ಪನಿಪ್ಪ ಈ ರೂಮ್ಡಿಪ್ಪ ಬೊಕ ನೆಕ್ಸ್ಟ್ ಸಂಡೆ ಪಿದಾಡು ನೆಂಕುಲು ಅಂಚ ನಾನು ರೆಡಿ ಆಪ್ಯಾನ್ ఇప్పుడు ఇవన్నీ కావాలని చెప్తుందా కదా
पिकअप नहीं चप्पलों को पहले इधर मंदिर जा रहे चप्पल विराट टेक्सटाइल साई विराट टेक्सटाइल ಆಂಡ್ ಎಂಕ್ಲಿತ್ತೆ ಮನಸ್ಸಿಗೆ ಬೈದ ಸ್ವಲ್ಪ ಅಂಚೆನೆ ಎಂಕುಲೊಂಜಿ ಅಲ್ಪೊಂಜಿ ಇನಿ ಫ್ರೈಡೆ ತಾ ಅಂಚ ಥರ್ಸ್ಡೇಗೆ ಉಪ್ಪುಣು ನೈಟ್ಗೆ ಆರತಿ ಉಪ್ಪುಣು ಅಂಚೆ ಎಂಕುಲು ವೇಟ್ ಮಂತೊಂದು ಇತ್ತ ಗೊತ್ತಿಜಾಂಡು ಅಂಚೆ ಬೊಕ್ಕ ಆರತಿಗೆ ಒಂದು ಅಲ್ಪ ಕುಲ್ಲುನಾಗ ಒಂಜಿ ನಾಯಿ ನಿಕುಲು ತೂವರ ಕ್ಲಿಪ್ಪಿಂಗ್ಸ್ ಅವು ನಾಯಿಣದ ನಾಡೊಂದು ಬರ್ತದೆ ಎನ್ನ ಬರಿಟೆ ಬರ್ತದೆ ಕುಲ್ಲುಂಡು ಕುಲ್ಲೆ ಒಂಜಿ ಕ್ಲಿಪ್ಪಿಂಗ್ಸ್ ಉಂಡು ನಿಕುಲು ತೂವರು ಅಂಚ ಆ ನಾಯಿನಿ ಅನ್ನು ಒಂಜಿ ನೇವರಿಸುದು ಮಂತಿದೆ ಪಂಡ ಏತು ಜನಕ್ಕೆ ಐಟು ನಂಬಿಕೆ ಉಂಡ ಇಜ್ಜ ಅವು ಅಕ್ಲಂಕ್ಲ ನಂಬಿಕೆಗೆ ಬಿಡ್ತೀನ ಆಂಡ ಬಾಬಾ ನಾಯಿದ ರೂಪಡ್ಲ ಬರ್ತದೆ ದರ್ಶನ ಕೊಡ್ತೀರಿ ದಯಪಣ್ಣ ಅರೆಗೂ ಪ್ರತ್ಯಕ್ಷವಾದ ದರ್ಶನ ಕೊರ್ರೆ ಆಪುಜತ ಸೊ ಆರು ನಾಯಿದ ರೂಪಡ್ಲ ಬರ್ತದೆ ದರ್ಶನ ಕೊಡ್ತೀರಿ ಅಂಚೆನೆ ನಾಯಿ ಬರ್ತದೆ ಸೀದಾ ಬರ್ತದೆ ಆತು ಜನ ಸವೆತ ನಡುಟು ಬರ್ತದೆ ಎನ್ನ ಕೈತಲ್ಲಿ ಬರ್ತದೆ ಕುಳ್ದು ನಾಡೊಂದು ಬೈದೀನಿ ಅಂಚಾದ ಯಾನ್ ನೇವರಿಸಿ ಯಾನು ಎಂಕ್ ನಿಜವಾದಲ್ಲ ಒಂಜಿ ಬಾಬಾನೇ ಬತ್ತಿಲ್ಲ ಕನ್ಯಾಂಡು ಅಂಚ ಬಕ್ಕ ಬಾಬನ ದರ್ಶನ ದೆತ್ತಮಲ್ಲ ಹೆಂಗೆ ಮಸ್ತ್ ಖುಷಿ ಹಣ್ಣು ಪೂರೆಲ್ಲ ಆಶೆ ಪಡುವಿರು ಬರಿಯರೆ ಅಣ್ಣ ಎತ್ತುಜಿ ಕೆಲದಕ್ಕೆ ಏತೆ ಕಾಸಿತ್ತಿನಲ್ಲಿ ಎತ್ತುಜಿ ಆರ್ ಬಾಬಾ ಲೆಪ್ಪೊಡಿಗೆ ನಮ್ಮ ಬರೋಡಿಗೆ ಅಂಚ ದೇವರ ನನಲಾತ್ ಏನ ನೀಡೆ ಬರ್ಪ್ಲಕ್ಕ ಒಂದು ಎತ್ತವಡು ಪಂಡದು ಅಂಚ ಬಕ್ಕ ಏತೆ ಒಂಜಿ ನಮ್ಮನ್ನು ಝೀರೋ ಹೊಡೆದು ಒಳ್ತುಡ್ದು ಓಡೆ ಮುಟ್ಟ ಆರು ಗ್ರೋತ್ ಕನಕ್ಕಿರು ಫೈನಾನ್ಷಿಯಲ್ ಆಗಿ ಸೊ ಬಾಬನ ನಮ್ಮನಕ್ಲಿಗೆ ಶ್ರದ್ಧೆ ಬಕ್ಕ ಭಕ್ತಿ ಬೋಡು ಕೆಲದಕ್ಲಿಗೆ ಸಡನ್ ರಿಸಲ್ಟ್ ತಿಕ್ಕೊಂಡು ಕೆಲದಕ್ಲಿಗೆ ಒಂತೆ ಲೇಟ್ ಹಣ ತಾಳ್ಮೆ ಕೊಡು ಪ್ರತಿವರೆಲ್ಲ ರಿಸಲ್ಟ್ 100% ತಿಕ್ಕೊಂಡು ನಮಗೂ ನಕ್ಲಿಗೆ ನಮ್ಮ ಕರೆಕ್ಟ್ ನಮ್ಮ ಹಣ ಇಕ್ಕದಕ್ಕ ರಿಸಲ್ಟ್ ಎಲ್ಲ ಬರ್ಬೋದು ಅಂಚ ಮಸ್ತ್ ಖುಷಿ ನಿಂಗೆ ನಾಯಿ ತುಲೆ ಒಂಜಿ ಬತ್ತನತ್ತ ಹಿಂಗೆ ಅವೇ ಖುಷಿ ಅಂಡು ಬಾಬನೆ ಬಕ್ಕೊಂಜಿ ಬಾಲೆಂಜಿ ಬತ್ತಲು ಒಂಜಿ ಎಲ್ಲ ಕೈಟ್ ಫೋಟೋ ಎತ್ತೀನಿ ಬಾಬನ ಬತ್ತದ ಏನನೇ ನಾಡೊಂದು ಬತ್ತದು ದೀದಿ 10 ರೂಪಾಯಿ ಪಂಡದ ಕೊರಿಯಲ್ಲಿ ಯಾನ್ ಬಕ್ಕದೆ ತೊಂಡೆನು ಅವಳು ತೂಲಿ ಬಾಬಾ ಇಂಚ ಪುರ ಕನೆಕ್ಟ್ ಆಗ್ತದೆ ತೂಲಿ ರಪಕ್ಕದೆ ತೊಂಡೆನು ಅಂಚ ಅವು ಪುರ ಬಾಬನ ಪುರ ಕೆಲವು ಒಂಜೊಂಜಿ ಎಲ್ಲೆಲ್ಲಿ ಒಂಜಿ ಮಿರಾಕ್ಲ್ ಹಾಪುಡು ನಮ್ಮ ಪೂರೆಲ್ಲ ನಮ್ಮ ನಂಬುಡು ನಂಬುಣ 100% ರಿಸಲ್ಟ್ ಅಂಚೆನೆ ಪಾಸಿಟಿವ್ ಅದು ತಿಕ್ಕುನು ಸುತ್ತೂಲಿ ಯಾನೊಂಜಿ ಹೋಟೆಲ್ಗೆ ಒಂಜಿ ಬೈದು ಯಾನೊಂಜಿ ಹೆಂಚಿನ ಪಾವ್ ಬಾಜಿ ತೆತ್ತೊಂದ್ರಲ್ಲಿ ನಾ ಎಲ್ಲಿಯಮ್ಮಗೆ ವಡಪಾವ್ಗೆ ಪಕ್ಕ ನೀರು ಚಪಾತಿಗೆ ಅಂಚ ಮಧ್ಯಾಹ್ನದ ಹೆವಿ ಆತನು ಒಂದು ಜೀರಾ ರೈಸ್ ಇತ್ತು ಪನ್ನೀರ್ ಪೂರ ಇತ್ತು ಅಂತ ಅಂಚ ಇತ್ತೆ ನಾನು ಎಲ್ಲ ಸನಿ ಸಿಂಗ್ ಅప్పుడు పోయారే మీతోని షిరిడి దంజాను
ಭಾರಿ ಟೇಸ್ಟ್ ಉಂಟು ಸ್ವೀಟ್ ಪಾನ್ ಖುಷಿಯಾನು ನೆಟ್ಟು ಹಲ್ವದ ಪೀಸು ಮತ್ತು ಬಡೆ ಸೊಪ್ಪು ಪೂರ ಭಾರಿ ಟೇಸ್ಟ್ ಉಂಟು ಇನ್ನ ಬಂಜಿ ಡೈಜೆಸ್ಟ್ ಆಗ ತಿನ್ನ ಆಂಡ್ ರೂಮಿಗೆ ರೀಚ್ ಆಯ್ಯಂಗಲ್ಲ ಅಂಚ ಬಂಜಿ ಪೂರ ಹೆವಿ ಆತನು ನನ್ನ ಪೊರ್ಲು ಒಂಜಿ ಎಡಿಟಿಂಗ್ ಒಂಜಿ ಉಂಡು ಅವು ಪಂಡ ಎಂಕುಲು ಅಲ್ಪಡ್ದು ಕುಡ್ಲಾಡ್ದು ಇಡೆ ಮುಟ್ಟ ಬೈದಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ಬೊಕ್ಕ ಇನ್ನಿತ ಶಿರಿಡಿದ ದರ್ಶನದೊಂಜಿ ಬೊಕ್ಕೊಂಜಿ ಅಂಚೆನೆಯಲ್ಲೇ ಸನಿ ಸಿಗ್ನಾಪುರದ ಸೊ ಮೂಜಿ ಬ್ಲಾಗ್ ಬರೋದುಂಡು ಅಂಚವೇನು ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಅಂಚ ಮಂತೊಂದುಲ್ಲೆ ಸೊ ಇನ್ನು ಕಾಂಡೆ ಇಲ್ಲಲ್ಪಡ್ದು ಇಡೆ ಮುಟ್ಟ ಬತ್ತಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ಇತ್ತೆ ಎಡಿಟಿಂಗ್ ಕುಲ್ಲೊಂದುಲ್ಲೆ ದೇಪಣ್ಣ ಆಲ್ರೆಡಿ ಎಂಕುಲು ಮಧ್ಯಾಹ್ನನೇ ಪೊರ್ಲು ಜೈದ ಅಂಚ ನಿದ್ರೆ ಅಂತ ಎಂಕು ಸದ್ಯಗೆ ಬರಂದು ಈ ರೂಮುಡು ಚಳಿ ಬಣ್ಣ ಚಳಿ ಮಡುಗಟ್ಟದು ಹೋತು ಚಳಿ ಚಳಿ ಅವನುಂಡು ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.